ಇಚ್ಛೆಗೆ ಬೋಡಾದ ಈಶ್ವರ ದೇವರು ಕಾಡು ಕಟ್ಟಿಯರು ಬೊಂಟದೇರಿಯರು ಬೊಂಟದೇರು ತಿನಂಜನ ಒಂಜಿ ಪೊರ್ತುಡು ಮಲ್ಲ ಮಲ್ಲ ಮಂಜುಲು ಪಾರು ಪರಮಾಲ ಬತ್ತನಗ ಕಿಂಜ ಕಿಂಜ ಮಂಜುಲು ಕುರುಬುದಲು ಬತ್ತನಗ ಪಂಜಿದ ಕುರ್ಲದ ಪೊರ್ಲುನು ತೂದು ಈಶ್ವರ ದೇವರು ತನ್ನ ಪಚನನು ಮಾಸದು ತಾಂಗದು ತರ್ಕದು ಮೋಕೆಡು ಪ್ರೀತಿಡು ಅರಮನೆಗೆ ಬತ್ತ ಬತ್ತದು ತೆನ್ನೆ ಪಾರ್ವತಿನ ಬಂಡರು ಜೋಕುಲು ಬಾಲಲು ಇಜ್ಜಾಂದಿನ ಹೊರ್ತುಡು ಪಂಜಿದ ಒಂಜಿ ಕುರ್ಲದ ಗಂಟೆ ತಾಂಗಡು ಇದು ಅರಮನೆಯನ್ನು ಗುಜ್ಜಿನ ಬಾರ್ದು ಪಿಂಡಮಾನವರು ಕಟ್ಟಿದ ಬಾರ್ದು ಕಾಡಗೆ ಬತ್ತನು ಕಲ್ತಗೆ ಬತ್ತನು ತೆನ್ನ ಪಾರ್ವತಿಗೆ ಅರಮನೆಗೆ ದೂರು ತೆನ್ನ ಪಾರ್ವತಿ ಕಡಗನ್ನಡ ಕೊಡಿದುಕ್ಕನು ಬಂದಾಗ ಈಶ್ವರ ದೇವರು ಅರಮನೆಗೆ ಬತ್ತರು ದಾಯಕ ಪಾರ್ವತಿ ದಾಯಕ ಬಳಾದು ಕಡಗನ್ನಡ ಕೊಡಿದುಕ್ಕ ಅಂದ್ ಮನಗ ನಮ್ಮ ತಾಂಚಿನ ಪಂಜದ ಕುರ್ಲದ ಬುದ್ಧ ಪಾರ್ವತಿ ಪರಮೇಶ್ವರ ಬಂದರು ಪರಮೇಶ್ವರಗೆ ರೋಷ ಬಂದದ್ದು ಮಾಡು ಪಂಜಿನ ಹುಡುಕೊಂಡು ಬರ್ಬಂತೆ ಒಂದು ಸಮಯ ಸಂದರ್ಭಡು ವೈದ್ಯರು ಪಕ್ಕಿಗೆ ಮಗರು ಪಕ್ಕಿದ ಕೊಟ್ಟಂಕೆ ಮುಗಿದು ಬಾಕಿ ಬಾರ ಕಂಡು ಬಲಕಾರ ಕೃಷ್ಣಗೂ ಪಂಜದ ಮೂಲಕ ಅರಮಣದ ಭಾಮಗ ಭಕ್ತ ಏರಪ್ಪ ಪಾರ್ವತಿ ಕೈಯಾರ ತಾಕಿದ ಕೈಯಾರ ಜೈಪುರ ಅಂತ ಕೆನ್ನಗ ಪಾರ್ವತಿ ಬಂಡರು ಯಾರು ತಾಕಿನ ಕೂದಲನು ಈರು ಜೈಪುರ ಸರಿ ಹತ್ತು.